ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ರವಾ ಉತ್ತಪ್ಪ ಎಂಚ ಮಲ್ಪನ ಪಂದತುಕ ಒಂದು ಸಾದ ಉತ್ತಪ್ಪದ ಲಾಯ್ಕ್ ಹಾಪುಂಡು ಇನ್ಸ್ಟೆಂಟ್ ಆದ ಮಲ್ಪರೆ ದಲ ಬಂದ ಕಡೆ ದಿವಡಂದು ಇಚ್ಚಿ ಇಮಿಡಿಯೇಟ್ಲಿ ಮಲ್ಪೊಲಿ ಮುಲ್ ಬೌಲ್ಗ್ಯಾನ್ 2 ಕಪ್ ದಾತು ರವದೆ ತುಂದೆ ಉದಕ್ಕಿದೆ 1 ಕಪ್ ಕರ್ಡ್ ಪಾಡೋಡು ಮೊಸರು ಬೊಕ್ಕ 1 ಸ್ಪೂನು ಉಪ್ಪು ತೂಲೆನಿಕ್ಲಿಗೆ ರುಚಿಗೆ ಏತ್ ಬೋರ್ಡ್ ಹಾಪುಂಡಾತು ಇದೊಂದನ್ನು ಪೂರ ಮಿಕ್ಸ್ ಮಲ್ಪಲೆ ಉಪ್ಪು ಸರಿ ಮಿಕ್ಸ್ ಆವಡು ನೆಟ್ಟು ಮಿಕ್ಸ್ ಮಲ್ದು ತೊಲ್ಲೆ ಇದಕ್ಕೆ ನೀರು ಪಾಡ್ಗ ಮುಲಿಯಾನು ಒಂಜರೆ ಕಪ್ ದಾತು ನೀರು ಯೂಸ್ ಮಲ್ತೊಂದುಲ್ಲ ಇತ್ತ ಸುರುಟು 1 ಕಪ್ ಪಾಡಿಯಾನು 1 ಕಪ್ ಪಾಡ್ದವರ ಇಂಚ ತಿರ್ಗಲೆ ಕೂಡ ಅರ್ಧ ಕಪ್ ಮೂಲು ಪಾಡೊಂದುಲ್ಲ ಒಂದು ದೋಸೆ ಇಡ್ಲಿದ ಬಂದದಲ್ಲಿ ಕಾವಡು ತೆಲುಪು ಮಲ್ಪೊಡ್ಚಿ ಅಂತ ಗಟ್ಟಿ ಎಪ್ಪಡು ಒಂದೊಂದು 10 ನಿಮಿಷ ದೀಲೆ ಇತ್ತ ಒಂಜಿ ಬೌಲಿಗೆ ಒಂಜಿ ಸಣ್ಣ ಕೊಚ್ಚಿದನ ನೀರುಳ್ಳಿ ಟೊಮೆಟೊ ಒಂತೆ ಕೊತ್ತಂಬರಿ ಸೊಪ್ಪು 2-3 ಕಾಯಿ ಮುಂಚಿ ಕೊಚ್ಚಿದನ ಬೊಕೊಂಚೂರು ಶುಂಠಿ ಒಂಚೂರು ಉಪ್ಪು ಪಾಡ್ಲೆ ಅದನ್ನು ಪೂರ ಮಿಕ್ಸ್ ಮಲ್ದೆ ತುಲ್ಲೆ ಮಿಕ್ಸ್ ಮಲ್ಪಲೆ ಇದು ಮೂಲು ಕಾವಲಿ ಕಾಯ್ದುಂಡು ನೆಕ್ಕಿತ್ತು ನಮ್ಮ ದೋಸೆ ಮೈಪುಗ ಇಂಥ ದಪ್ಪೊಡಿ ಮೈಪುಲೆ ದೋಸೆ ಅಡಿಟಿ ಆನ ಮೂಲು ಎಣ್ಣೆ ಪಾಡ್ದಿಚ್ಚಿ ಎಣ್ಣೆಕ್ಲೆ ಬೋಡುಂಡೆ ಎಣ್ಣೆಲ್ಲ ಪಾಡಲು ಒಂದು ನಾನ್ ಸ್ಟಿಕ್ ಅಂಚದ ಎಣ್ಣೆ ಪಾಡ್ದಿಚ್ಚಿ ಮತ್ತು ಮೇಲಿಗೆ ನಮ್ಮ ಮೂಲು ಎಣ್ಣೆ ಪಾಡ್ಗ ಸೈಡ್ ಇಡ್ಲ ಮೇಲಿಡ್ಲ ನಿಕ್ಲೆ ಬೋಡುಂಡ ಗೀಲ ಯೂಸ್ ಮಲ್ಪುಲಿ ಇತ್ತೆ ಒಂದು ನಮ್ಮ ಮಿಕ್ಸ್ಚರ್ನ ಪೂರ ಮೆತ್ತಿಡ್ದು ಇಂಚ ಪಾಡ್ಗ ಇಂಚ ರೌಂಡ್ ಪೂರ ಪಾಡ್ಲೆ ಇಂಚ ಬಿರ್ಕದೊಂಜಿ 2-3 ನಿಮಿಷ ಕಾಯಡು ಮತ್ತು ಕಾಯಿ ಬುಕ್ಕ ಮಗತು ಪಾಡ್ಲೆ ಇಂಚ ಉಲ್ಟಾ ಪಾಡ್ದು ಒಂಚೂರು ಒತ್ತಲೆ ಅವು ಪೂರ ಅವು ದೋಸೆಗೆ ಒತ್ತುದು ಕುಲ್ಲುಂಡು ಅಲ್ಲ ಇಂಚ ಒಂದು 2 ನಿಮಿಷ ಕಾಯಲ್ಲೇ ಮತ್ತು ಕಾಯಿಂಡು ರೆಡಿ ಆಂಡು ಫ್ರೆಂಡ್ಸ್ ಮಲ್ತು ತುಲ್ಲೆ ಒಂದು ಕೆಂಪು ಚಟ್ನಿ ಜಿಂದ ಗ್ರೀನ್ ಚಟ್ನಿ ದುಟ್ಟುಗಳ ಲಾಯ್ಕ್ ಹಾಪುಂಡು ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.